ಪಂಚವರ್ಣದ ಮಣ್ಣು ಈ ತುಳುನಾಡು. ಈ ತುಳುವ ಮಣ್ಣಿಡು ಧರ್ಮದ ಸ್ಥಾಪನೆಗೋಸ್ಕರ ತರದಿರ್ತು ಮೆರೆಯಿನ ಶಕ್ತಿಲು ಹಲವಾರು. ನ್ಯಾಯಡು ಬತ್ತಂಡ ತಿಗಲೆಡು ಸಾದಿ ಕೊರ್ಪ, ಅನ್ಯಾಯಡು ಬತ್ತಂಡ ಸುರಿಯಡು ಸಾದಿ ಕೊರ್ಪ ಪನೊಂದು ತುಳುನಾಡ ಅಮರುಗೊಳ್ಳಿಲು ಕೋಟಿ ಚೆನ್ನೇರು ತನ್ನ ಕಲೆಕಾರ್ಣಿಕನು ತೋಜಾ ಒಂದು ಬರ್ತಿನ ಜಾಗೆಲು ಹಲವಾರು. ಅಂಚಿನ ಒಂಜಿ ಕಲೆಕಾರ್ಣಿಕ ತೋಜಾದ ನೆಗೆತ್ತು ಬತ್ತಿನ ಜಾಗೆನೇ ಬರೆಡು. ಮುಲ್ಪ ಬೈದ್ಯರ್ಲು ತನ್ನ ಕಾರ್ಣಿಕದ ಮುಖಾಂತರ ಜನಮಂದಲಿನ ವಿಸ್ಮಯ ಮಲ್ದಿನ ಒಂಜಿ ಕತೆ ಉಂಡು ಕೇಳಿ. ನೇಮ ನಿಷ್ಠೆಡು ಸತ್ಯದ ಚಾಕರಿ ಮಲ್ಪುನಗಲು ಅವೇತೋ ಜನ. ತನ್ನ ಮನಸ್ಸಿಡೆ ಶಕ್ತಿಲೆಗೆ ಭಕ್ತಿದ ಆರಾಧನೆ ಮಲ್ಪುನಗಲು ಸಾರ ಜನ. ಸತ್ಯ ಧರ್ಮಗು ಬೊಲ್ಪಾಯರು, ನ್ಯಾಯ ನೀತಿಗೆ ಸಾರಥಿ ಆಯರು, ನೆನೆತ್ತಿನಗಲ ಉಡಲ್ಡು ನೆಲೆ ಆಯರು ನಮ್ಮ ಶ್ರೀ ಬ್ರಹ್ಮೇರು ಬೈದ್ಯರ್ನು. ನೆನೆತ್ತಿನವಳು ನಿರ್ಮಿತಾಪ, ನ್ಯಾಯಗೂ ಸಾರಥಿಯಾಪ, ನಂಬಿನ ಕಲೆಗೆ ಇಂಬು ಎಂಕಲು ಮಾಯಡು ಕೊರೊಂದು ಬರ್ಪ. ಈ ಅಭಯದ ನುಡಿ ತುಳುನಾಡ ಜನಮಾನಸುಡು ಶಾಶ್ವತ. ಕೆಂಡರತ್ತ ಬೈದ್ಯರ್ಲು ತಮ್ಮ ಶಕ್ತಿದ ಮುಖಾಂತರ ಕಾರಣೀಕ ತೋಜೈನ ಒಂಜಿ ಕತೆ. ತುಳುವನಾಡ ಸೀಮೆಡುದಿತಿ
सदा